ಮಾತೆರೆಗ್ಲ ಸೊಲ್ಮೆಲು ಯಾನು ಚಂದ್ರಿಕಾ ನಿಕ್ಲೆನ್ ಮಾತೆರೆನ್ಲ ಮೋಕೆಡು ಎತ್ಕೊನೊಂದುಲ್ಲೆ. ಪೂರಿ ಚಪಾತಿ ದೋಸೆಗೆ ಒಂಜಿ ಸೈಡ್ ಡಿಶ್ ಮಲ್ಪುಗ ಕಡೆ ಮುಟ ಸ್ಕಿಪ್ ಮಲ್ಪಂದೆ ತೂಲೆ. ಮುಲ್ಪ ಬೊದುಲ್ಪ ದೀತಿನ ಬಟಾಣಿನಿ ಯಾನ ಶುರುಕು ಬೇಯ್ಪದ್ ದೇವನ್ಮೆ ಬಟಾಣಿ ಶುರುಕು ಬೇಯ್ಪದಿವೊನ್ಲೆ. ಅಂಚನೆ ಮುಲ್ಪ ರೆಡ್ ನೀರುಳ್ಳಿ ರೆಡ್ ಟೊಮೆಟೊ ಐನಾಜಿ ಅರಿ ಬೆಳ್ಳುಳ್ಳಿ ಒಂತುಂಡು ಶುಂಠಿ ಮೂಜಿ ಕಾಯಿ ಮುಂಚಿ ಉಂದೆನ್ ಮಾತ ಒಂಜಿ ಮಿಕ್ಸಿ ಜಾರ್ಗ್ ಪಾಡ್ದು ಚೂರು ನೀರು ಪಾಡ್ದು ಸಣ್ಣ ಕಡೆದು ದೀವನ್ಗ. ಒಂಜಿ ವೇಳೆ ಪಜ್ಜಿ ಬಟಾಣಿ ತಿಕ್ಕಂಡ ಅವಲ ಮಸ್ತ್ ಶೋಕ್ ಆಪುಂಡು. ಯಾ ಮುಲ್ಪ ಬೊದುಲ್ಪ ದೀತಿನ ಬಟಾಣಿನ ತೆತ್ತೊಂದೆ ಮುಲ್ಪ ಸಣ್ಣ ಕಡೆದು ರೆಡಿ ಆಂಡ್. ಇಂಚಿಡು ಒಂಜಿ ಬಿಸಲೆಗೆ ಯಾನ್ ಬೊಲ್ಲೆ ಪಾಡೊಂದುಲ್ಲೆ ಬೆಣ್ಣೆ ಒಂತೆ ಜಾಸ್ತಿ ಪಾಡ್ಲೆ ಒಂಜಿ ಮೂಜಿ ಚಮಚದಾತ್. ಐಕ್ ಒಂಜಿ ಸಣ್ಣ ಮೂರ್ದಿತ್ತಿನ ನೀರುಳ್ಳಿನ ಪಾಡೊಂದುಲ್ಲೆ ಸಣ್ಣ ಮೂರ್ದಿಯೋಡು ಮೂರ್ದು ಪಾಡೋಡು ನೀರುಳ್ಳಿನ ಒಂದೊಂದು ಚೂರು ಆ ಬೊಲ್ಲೆ ಇಟ್ಟು ನಮ್ಮ ಪೊತ್ಪುಗ. ಬೊಕ ಚೂರು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಒಂಜಿ ಕಾಲು ಚಮಚ ದಯಪಡ ನಮ್ಮ ಕಡೆವನಗಲ ಶುಂಠಿ ಬೆಳ್ಳುಳ್ಳಿ ಪಾಡ್ದ ಅಲ್ಪ ಒಂದೊಂದು ಚೂರು ಪೊತ್ತುದ ಹಾಕಿನ ಒಂಜಿ ಟೊಮೆಟೊನ ಸಣ್ಣ ಮುರಿದು ಪಾಡಿಯ ಐಕ್ ಚೂರು ಉಪ್ಪು ಉಪ್ಪು ಪಾಂಡ ಟೊಮೆಟೊ ಬೇಗ ಬೇಯ್ಪುಂಡು ಬಂದು ಇದೆ. ಒಂದೆಲ್ಲ ನಮ್ಮ ಚೂರು ಪೊತ್ತುದ ಹಾಕಿನ ಮಂಜಲ್ದ ಪುಡಿ ಚೂರು ಅರ್ಧ ಚಮಚ ಜೀರಿಗೆ ಒಂಜಿ ಚಮಚ ಕೊತ್ತಂಬರಿದ ಪುಡಿ ಜೀರಿಗೆದ ಪುಡಿ ಕೊತ್ತಂಬರಿದ ಪುಡಿ ಅಂಚನೆ ಮುಂಚಿದ ಪುಡಿ ಒಂಜಿ ಮೂಜಿ ಚಮಚದಾತ್ ಮುಂಚಿದ ಪೊಡಿ ಇಲ್ಲ ಮುಲ್ಪ ಪಾಡು ನೋಡು. ಬೊಕ ಒಂಜಿ ಎಲ್ಯ ಚಮಚ ಒಂದು ಚಮಚದಾತು ಗರಂ ಮಸಾಲ ಪುಡಿ ಇದನ್ನ ಅರ್ಧ ಚಮಚ ಉನೇನು ನಮ್ಮ ಶೋಕು ಆ ಬುಲ್ನೆ ಇಟ್ಟು ಪೊತ್ಪೊಡು. ಅವೆಡ್ ಬೊಕ್ಕ ಕಡೆದೀತಿನ ನೀರುಳ್ಳಿ ಬೊಕ್ಕ ಟೊಮೆಟೊದ ಪೇಸ್ಟನ್ನು ನೆಕ್ ಪಾಡ್ದು ಉನೇನು ಒಂತೆ ಪೊರ್ತು ಶೋಕು ಆ ಒಗ್ಗರಣೆದೊಟ್ಟಿಗೆ ಪೊತ್ಪೊಡು. ನಮ್ಮ ಒಂದು ಪಜ್ಜಿ ವಾಸನೆ ಪೋಡು ನೆತ್ತ ಅಂಚಾದು ಒಂತೆ ಪೊರ್ತು ನಮ್ಮನೇನೆ ಶೋಕು ಪೊತ್ಪೊಡು ಆಪುಂಡು. ಒಂತೆ ಪೊರ್ತು ಹಾಕಿನ ಮಿಕ್ಸಿ ಜಾರನ್ನು ತೊರಲ್ತದ ಒಂಜಿ ಅರ್ಧ ಲೋಟೆ ನೀರನ್ನು ನೆಕ್ಕ ಕೂಟಿಯ ಒಂದಿನ ಬೆರದ ನಮ್ಮ ಮುಚ್ಚಳ ಮುಚ್ಚಿದ ಬುಡ್ಕ ಎಡ್ಡೆ ಕೊದ್ಯಾಡೊಂದು ಇದೇ ಮುಚ್ಚಳ ಮುಚ್ಚಿದ ದೀವೊಂದುಲ್ಲೆ. ಒಂತೆ ಪೊರ್ತು ಹಾಕಿನ ತುಲೆ ಶೋಕು ಕೊದ್ದಿದಂಡ್ಲ ಒಂದು ಶೋಕು ಕೊದ್ದಿದಂಡು ಎಡ್ಡೆ ಕಮ್ಮೆನೆಲ್ಲ ಬರೋದುಂಡು ಪಜ್ಜಿ ವಾಸನೆಲ್ಲ ಪೋತುಂಡು. ಇದು ನಮ್ಮ ನೆಕ್ ಬೇಯ್ಪದೀತನ ಬಟಾಣಿನ ನೆಕ್ ಪಾಡ್ಗ ನೀರು ಅರ್ಪಣ ಬೊಡ್ಚಿ ಆ ಬಟಾಣಿದ ನೀರೆಲ್ಲ ನೆಕ್ಕೆ ಪಾಡೊಲಿ. ಬೊಕ ಒಂಜಿ ಬಟಾಟೆನ ಮಲ್ಲ ಬಟಾಟೆ ಒಂಜಿ ಮೂರ್ದು ಪಾಡೊಂಡೆ medium size piece ಮಲ್ತದು ಪಾಡೊನ್ಲೆ. ಉಂದೆನ್ ಬೆರದ ಹಾಕಿನ ನಮ್ಮ ಮುಲ್ಪ ಪನ್ನೀರನ್ನು ಪಾಡ್ಗ ತುಲೆ ಯಾನ್ 200 ಗ್ರಾಮ್ ಪನ್ನೀರ್ ದೆತ್ತೊಂದೆ ಅವೆನ್ಲ ಇಂಚ ಮೂರ್ದು ಪಾಡೊಂದುಲ್ಲೆ. ಪನ್ನೀರ್ ಪಾಡ್ದು ನಮ್ಮ ಒಂತೆ ಮೆಲ್ಲ ಮಕ್ಪೊಡು ದಾಯೆ ಪಂಡ ಪನ್ನೀರ್ ತುಂಡ ಆಪುಂಡು. ನಮ್ಮ ಪನ್ನೀರನ್ನು ಮೂಲು ಫ್ರೈ ಮಲ್ತಿಜ್ಜ ಅಂಚನೆ ಪಾಡೊಂದುಲ್ಲ ಅಂಚದು ಮೆಲ್ಲ ನಿಗುಲು ಮಕ್ಪೊಲೆ ಇಂಚ. ಬೊಕ ಒಂಜಿ ರಡ್ಡ್ ಲೋಟೆ ನೀರು ಪಾಡೊನ್ಗ ರಡ್ಡ್ ಲೋಟೆ ನೀರು ಪಾಡ್ದು ಒಂದೆನ್ ಬೆರದು ಮುಚ್ಚಳ ಮುಚ್ಚಿದು ಬೇಯರಿಗೆ ಬುಡೋಡು. ನೀರು ಪಾಡ್ಜಿನ ಮಸ್ತ್ ಗಟ್ಟಿ ಆಪುಂಡು ಅಂಚಾದ್ ಈತ್ ನೀರು ಬೋಡಾಪುಂಡು ನೆಕ್. ಮುಲ್ಪ ಒಂಜಿ ಚಮಚ ಬೊಲ್ದೆ ಎನ್ಮೆ ಒಂಜಿ ಐನಾಜಿ ಬೀಜ ಒಂಜಿ ರಡ್ಡ್ ಕೆಂಪು ಮುಂಚಿ ಬೊದುಲ್ಪದು ಕಡೆದಿ ಉಂಡೆ. ಅಂಚನೆ ಇಂಚಿಡ್ದುಲೆ ಒಂದು ಬಟಾಟೆಲ್ಲ ಬೇಯ್ತದುಂಡು. ನಮ್ಮ ಕಡೆದಿನ ಈ ಬೀಜ ಕೆಂಪು ಮುಂಚಿ ಬೊಕ ಎನ್ಮೆದ ಈ ಮಿಶ್ರಣನು ನೆಕ್ಕ ಪಾಡ್ಗ ಮುಂಚಿನ್ಲ ಬೀಜನ್ಲ ಒಂಜಿ ಅರ್ಧ ಗಂಟೆ ಇಜ್ಜಿಂಡ ಮುಕ್ಕಾಲು ಗಂಟೆ ನೆನತಿ ಓಡಾಪುಂಡು ದಯಕಂಡ ಬೊದುಲೋಡು ಸರಿ. ಇತ್ತೆ ಒಂದು ಈತ್ ಹದ ಆಂಡ್ ನೆಕೊಂತೆ ತುಲೆ ಉನ್ಗೆಲ್ ಮೆತ್ತೆ ಸೊಪ್ಪು ಕಸೂರಿ ಮೇತಿ ಅವೇನು ಪೊಡಿ ಮಲ್ತದು ಪಾಡ್ಯ. ಅಂಚನೆ ಉದೆನ್ ಬೆರದು ನಮ್ಮ ಬುಡ್ಕ ಅಂಚನೆ ಕೊಂಜಿ ಕಾಲು ಚಮಚದಾತು ಮುಲ್ಪ ಗರಂ ಮಸಾಲ ಪೊಡಿನ್ಲ ಪಾಡೊಂದುಲ್ಲೆ. ಉಂದೆನ್ ನಮ್ಮ ಮುಚ್ಚಳ ಮುಚ್ಚಿದ್ದು ಮೀಡಿಯಂ ಫ್ಲೇಮ್ಡು ಒಂಜಿ ಮೂಜಿ ನಿಮಿಷ ಬುಡ್ಕ. ಇತ್ತೆ ತುಲೆ ಒಂಜಿ ಮೂಜಿ ನಿಮಿಷ ಹಾಕಿನ ಏತ್ ಶೋಕಾದ್ ಬೈದಂಡ ತುಲೆ ಗ್ಯಾಸ್ ಬಂದ್ ಮಲ್ತದ ಚೂರು ಬೊಲ್ನೆ ಚೂರು ಕೊತ್ತಂಬರಿ ಸೊಪ್ಪು ನೆಕ್ಕ ಪಾಡ್ದು ಬೆರಕ. ನಿಕ್ಲೆಗ್ ಈ ವಿಡಿಯೋ ಇಷ್ಟ ಆಂಡ ಲೈಕ್ ಮಲ್ಪಲೆ ನಿಗಲ ಅಭಿಪ್ರಾಯನು ಕಮೆಂಟ್ ಮೂಲಕ ಪನ್ಲೆ. ಅಂಚನೆ ನಿಕಲ ಫ್ಯಾಮಿಲಿ ಫ್ರೆಂಡ್ಸ್ ನಗಲ ಜೊತೆ ಶೇರ್ ಮಲ್ಪರೆ ಮರಪೊಡ್ಚಿ. ಸಬ್ಸ್ಕ್ರೈಬ್ ಮಲ್ದಿಜ್ಜಾಂಡ ಸಬ್ಸ್ಕ್ರೈಬ್ ಮಲ್ಪಲೆ. ರುಚಿ ರುಚಿಯಾಯಿನ ಬಟಾಣಿ ಪನೀರ್ ಬಟಾಟೆದ ಒಂಜಿ gravy ready and puri chapati dosa idli ಒಯ್ತೊಟ್ಟುಗ್ಲ ಎಡ್ಡೆ ಕಾಂಬಿನೇಷನ್ ನಿಕ್ಲೆಗ್ ಇಷ್ಟ ಆಂಡಂದೆನ್ನುವೆ ಕಡೆ ಮುಟ ತುಯ್ನೇಕ್ ಸೊಲ್ಮೆಲು.